ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಆಲೂ ಪರೋಟ ಮಲ್ಪುಗ ನಿಕುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಮುಲ್ಪ ಯಾನ್ ಬೇಯ್ಪದಿನ ಬಟಾಟೆ ದೆತೊಂದೆ ಉಂದೆನಿತ್ತೆ ನಮ ಪೊಡಿ ಮಲ್ಪೊಡು ತುಲೆ. ಇಂಚ ಇಂಚಿನೊಂಜಿ ಸ್ಮ್ಯಾಶರ್ ಇತ್ತಂಡ ಲಾಯ್ಕ್ ಆಪುಂಡು ಪೊಡಿ ಮಲ್ಪರೆ, ಇಜ್ಜಿಂಡ ಕೈಟ್ಲ ನಮ ಪೊಡಿ ಮಲ್ತೊನೊಲಿ. ಕದು ತಿಕ್ಕದ್ಲಕ ಸಣ್ಣ ಪೊಡಿ ಮಲ್ತೊನೊಡು ತುಲೆ ಇಂಚನೆ. ಈತೆ ಐಟ್ ಚೂರು ಕದು ಇತ್ತೆ ನಮ್ಮ ಕೈಟ್ ಇಂಚ ಪತ್ತದ್ಲ ಪೊಡಿ ಮಲ್ತೊನೊಲಿ. ಈತೆ ಯಾನ್ ಮುಲ್ಪ ತುಲೆ ನೆಕ್ ಕಾಯಿ ಮುಂಚಿ ಸಣ್ಣ ಮೂರ್ದಿತ್ತಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ರಡ್ಡ್, ಬೊಕ್ಕ ಶುಂಠಿ ಒಂಜಿ ತುಂಡು ಶುಂಠಿ ಸಣ್ಣ ಮೂರ್ದಿನ, ಜೀರಿಗೆ ಅರ್ಧ ಚಮಚ, ಕೊತ್ತಂಬರಿ ಅರ್ಧ ಚಮಚ, ಬೊಕ್ಕ ಚೂರು ಗರಂ ಮಸಾಲ ಪೊಡಿ, ಬೊಕ್ಕ ಒಂದು ತುಲೆ ಕಸೂರಿ ಮೇಥಿ ಮೆತ್ತೆದ ತಪ್ಪು ಅವು ಉನ್ಗದಿನ ಕಸೂರಿ ಮೇಥಿ ಅವೇನು ಚೂರು ಪಾಡ್ದು, ಬೊಕ್ಕ ಚೂರು ಉಪ್ಪು, ಚೂರು ಮಂಜಲ್, ಅರ್ಧ ಚಮಚದಾತ್ ಮುಂಚಿದ ಪೊಡಿ ಪಾಡ್ದು ಒಂದಿನ ಶೋಕು ಬೆರವಡು ತುಲೆ. ಇತ್ತೆ ಒಂದು ಶೋಕು ಬೆರದಾಯ ಬೊಕ್ಕ ಇಂಚಾಂಡು ಇತ್ತೆ ನಮ್ಮ ಒಂದಿನ ಉಂಡೆ ಮಲ್ತದು ರೆಡಿ ದೀಕ. ಬೊಕ್ಕ ನಮಕ್ ಪರೋಟ ಮಲ್ಪರೆ ಸುಲಭ ಆಪುಂಡು. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟ್ ಇತ್ತಿನ ಬೆಲ್ ಬಟನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ. ಇತ್ತೆ ನಮ್ಮ ಉಂಡೆ ರೆಡಿ ಆಂಡ್. ಇತ್ತೆ ಇಂಚಿಡ್ತುಲೆ ರಡ್ಡ್ ವಾಟಿದಾತ್ ಗೋಧಿ ಹಿಟ್ಟು, ಐಕ್ ರಡ್ಡ್ ಚಮಚದಾತ್ ಕಡಲೆ ಪೊಡಿ ಪಾಡೊಂದುಲ್ಲೆ, ಕಡಲೆ ಹಿಟ್ಟನ ಒಂದೊಂದು ಚೂರು ಇಂಚ ಬೆರವನ್ಗ. ಅವಿಡ್ ಬೊಕ್ಕ ನಮ್ಮ ಅನುಸಾರ ಉಪ್ಪು ಪಾಡ್ದು ಚೂರು ಎಣ್ಣೆ ಪಾಡ್ಗ ಒಂಜಿ ರಡ್ಡ್ ಚಮಚದಾತ್ ಅವೆಲ್ಲ ಇಂಚ ನಮ್ಮ ಬೆರವಡು. ಇತ್ತೆ ತುಲೆ ಒಂದು ಬೆರದ ಹಾಕಿ ನನಗೆ ಒಂತೆ ನೀರು ಪಾಡ್ದು ಚಪಾತಿ ಹಿಟ್ಟದ ಹದಕ್ಕು ನಮೂನೆನ ಕಲಪೊಡು. ನೀರು ತೂದು ಪಾಡೋಡು, ಏತು ಬೋಡು ಆತೆ ಪಾಡ್ದು ಒಂದೇನೊಂಜಿ ನಮ್ಮ ಹಿಟ್ಟನ್ನು ಫಸ್ಟ್ ರೆಡಿ ಮಲ್ತೊನ್ಗ. ಒಂದೇನು ಶೋಕ್ ಇಂಚ ನಮ್ಮ ಕಲಪೊಡು, ಒಂತೆ ಪೊರ್ತು ಕೈಟ್ ಇಂಚ ತಿಕ್ಕದ ಕಲಪೊಡು. ನಮ್ಮ ಒಂದೇನು ಮೃದು ಆವೊಡು ನಮ್ಮ ಹಿಟ್ಟು, ಮೆದುವಾದ ಬತ್ತಂಡ ಪರೋಟಲ ಸೋಕಾದ ಬರ್ಪುಂಡು ತುಲೆ ಸಾಫ್ಟ್ ಆದ ಬತ್ತನಿತ್ತೆ. ನೆಕ್ ಒಂತೆ ಎಣ್ಣೆ ಪಾಡ್ದು ಕೂಡ ಒಂತೆ ಪೊರ್ತು ನಮ್ಮ ಇಂಚನೆ ಅವೇನು ತುಲೆ ಇಂಚನೆ ತಿಕ್ಕೋಡು. ಇತ್ತೆ ತುಲೆ ನಮ್ಮ ಹಿಟ್ಟು ರೆಡಿ ಆಂಡ್ ತುಲೆ ಮೆದುವಾದ. ಇತ್ತೆ ನಮ್ಮ ಒಂದೇನು ಉಂಡೆ ಮಲ್ತದು ಅವೇ ನಮ್ಮ ರೆಡಿ ಮಲ್ತೊನುಗ. ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಅಂಚನೆ ಕಾಮೆಂಟ್ ಮೂಲಕ ನಿಕ್ಲ ಅಭಿಪ್ರಾಯ ಪನ್ಲೆ. ಇತ್ತೆ ಈ ಉಂಡೆಲೆನ್ ತುಲೆ ನಮ್ಮ ಇಂಚ ಪೇಡದ ಶೇಪ್ ಕೊರ್ಕನೆಕ್ ಬೊಕ್ಕ ಇತ್ತೆ ನಮ್ಮ ಪರೋಟ ಮಲ್ಪರೆ ರೆಡಿ ಮಲ್ಪುಗ. ಇತ್ತೆ ಒಂಜಿ ಉಂಡೆ ದೆತೊಂದು ಐಕ್ ಚೂರು ಗೋಧಿ ಹಿಟ್ಟು ಪಾಡ್ದು ಅವೆನ್ ಚೂರು ಇಂಚ ನಮ್ಮ ಲಾಟೊಡು ತುಲೆ ಇಂಚ ಶೇಪ್ ಕೊರಡು ಚಪಾತಿದ ಲಕ್ಕನೆ. ಐಕ್ ಬೊಕ್ಕ ನಮ್ಮ ರೆಡಿ ಮಲ್ತಿತ್ತಿನ ಬಟಾಟೆನ ಬಾಲ್ ಉಂತುಲೆ ಅವೆಲ್ಲ ಪಾಡ್ದು ಉಂಡೆನ್ ಪಾಡ್ದು ನಮ್ಮ ಇಂಚ ಅವೆನ್ ನಾಲ್ ಸೈಡ್ಲ ಇಂಚ ಮಡಿಪೊಡು ತುಲೆ. ಇಂಚ ಇಂಚ ಮಡ್ತದು ನನ ಚೂರು ನೆಕ್ ಹಿಟ್ಟು ಪಾಡ್ದು ನಮ್ಮ ಒಂದೇನು ಪರೋಟ ಮಲ್ಪೊಡು ಇಂಚ ಲಾಟೊಡು ತುಲೆ. ಇಂಚ ಮಸ್ತ್ ಪ್ರೆಸ್ ಮಲ್ತದು ಒತ್ತುದು ಲಾಟೊಡ್ಚಿ ದಾಯೆ ಪಂಡ ಅದನ್ನ ನಮ್ಮ ಉಲೈ ಬಟಾಟೆ ಪಾಡ್ದಿನ ಪಿದೆ ಬರ್ಪುಂಡು ಅಂಚ ಆಯ್ನಾತ್ ಹದೋಟು ಒಂತೆ ಹಿಟ್ಟು ಪಾಡ್ದು ಪಾಡ್ದು ಲಾಟ್ಲೆ ಇಂಚ ತುಲೆ. ಮಸ್ತ್ ತೆಲ್ಪುಲ ಬೊಡ್ಚಿ, ಹದ ದಪ್ಪನೆ ಇಪ್ಪಡು ತುಲೆ, ಈತ ದಪ್ಪ ತುಲೆ. ಇಂಚನೆ ಇತ್ತೆ ನಿಕ್ಲ್ ನನೊಂಜಿಲ ಲಾಟದ ತೋಜ್ಪಾವೆ. ಇಂಚನೆ ತುಲೆ ಐಕ ಮಧ್ಯಗ್ ನಮ್ಮ ಒಂಜಿ ಉಂಡೆನ ದೀಂಡಾಂಡ್ ಬಟಾಟೆದ ಬೊಕ್ಕ ನಾಲ್ ಸೈಡ್ಲ ಇಂಚ ಮಡ್ತದು ಬೊಕ್ಕ ಪರೋಟ ಮಲ್ಪೊಡು ಲಾಟದ. ನಿಕ್ಲೆಗ್ ಇಷ್ಟ ಆಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತು ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ. ಇಂಚನೆ ನಮ್ಮ ರೆಡಿ ಮಲ್ತದ್ಲ ದೀವೊಲಿ ಫಸ್ಟ್ ಪರೋಟನ್ ಲಾಟದ ಬೊಕ್ಕ ನಮ್ಮ ನೆಕ್ ಕಾಯ್ಪೊಲಿ. ಈ ಜಿನ ನಿಕುಲು ಮಲ್ತೊಂದಿತ್ಲಕ್ಕನೆ ಪರೋಟನ್ ಡೈರೆಕ್ಟ್ ಆದ್ ತವಕ್ ಪಾಡ್ದು ಕಾಯ್ಪೊಲಿ ತುಲೆ. ನನೊಂಜಿ ಪರೋಟಲ ನಮ್ಮ ಲಾಟದ ರೆಡಿ ಮಲ್ತದು ದೀವೊಂಡ ತುಲೆ. ಮಸ್ತ್ ಶೋಕ್ ಆಪುಂಡು, ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ಒಂಜಿ ತವಕ್ ಯಾನ್ ಇಲ್ಲಲೆ ಮಲ್ತಿತ್ತಿನ ಬೆಣ್ಣೆ ಬೊಲ್ನೈ ಪಾಡೊಂದುಲ್ಲೆ. ಬೆಣ್ಣೆ ಬೊಲ್ನೈನ್ ಚೂರು ಇಂಚ ಪಾಡ್ದು ನಮ ಇತ್ತೆ ಮಲ್ತಿತ್ತಿನ ಪರೋಟನ್ ಕಾಯ್ಪುಗ ತುಲೆ ಇಂಚ. ಇತ್ತೆ ಒಂದೊಂದು ಚೂರು ಮಗ್ತ್ ಪಾಡ್ಗ ತುಲೆ. ಒಂತೆ ಗ್ಯಾಸ್ ಜಾಸ್ತಿ ಇಪ್ಪಡು, ಲೋ ಫ್ಲೇಮ್ ಬೊಡ್ಚಿ. ಫಸ್ಟ್ ಗ್ಯಾಸ್ ಜಾಸ್ತಿ ಇಪ್ಪಡು, ಬೊಕ್ಕ ನಮ ಮೀಡಿಯಮ್ ಫ್ಲೇಮ್ ಮಲ್ಪೊಡು. ಇತ್ತೆ ತುಲೆ ಒಂತೆ ಪೊರ್ತು ಹಾಕಿನೊಂದು ಶೋಕು ಉಬ್ಬುದು ಬರೋದುಂಟುಲೆ, ಉಬ್ಬೊಂದುಂಡು ಸೈಡ್ ಪುರ ಮಧ್ಯ ಮಧ್ಯಡು. ಅವೇನಿತ್ತೆ ನಮ್ಮ ಮಗ್ತ್ ಪಾಡ್ದು ಕೂಡ ಇಂಚಿಡು ಚೂರು ನಮ್ಮ ಬೊಲ್ನೈ ಪಾಡ್ಗ ಚೂರು ಬೊಲ್ನೈ ಪಾಡ್ದು ರಡ್ಡ್ ಸೈಡ್ಲ ಕಾಯ್ಪೊಡು. ಮಸ್ತ್ ಶೋಕು ಆಪುಂಡು ಪರೋಟ ತುಲೆ. ರಡ್ಡ್ ಸೈಡ್ಲ ಕುಡೋರ ಚೂರು ಬೊಲ್ನೈ ಪಾಡ್ದ್ಯಾನ ಕಾಯ್ಪುವೆ, ಮಸ್ತ್ ಶೋಕು ಆಪುಂಡು. ನೆಕ್ಕದಾಲ ಚಟ್ನಿ ಗಿಟ್ನಿ ಬೋಡುಂದ್ಲ ಇಜ್ಜಿ, ಇಂಚನೆಲ್ಲ ತಿನ್ನೊಲಿ. ಒಂಜಿ ಪರೋಟ ರೆಡಿ ಆಂಡ್. ಇಂಚನೆ ನನೊಂಜಿ ಪರೋಟಲ ನಿಕ್ಲೆ ತೋಜ್ಪಾವೆ ಆನ್ ತುಲೆ. ಅವೆನ್ ನನೊಂಜಿ ಇಂಚನೆ ಸೇಮ್ ರಡ್ಡ್ ಸೈಡ್ಲ ಫಸ್ಟ್ ಗ್ಯಾಸ್ ಫಾಸ್ಟ್ ದೀದ್ ಕಾಯ್ಪೊಡು. ಬೊಕ್ಕ ಮಧ್ಯ ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ದೀವೊಡು ತುಲೆ. ಇತ್ತೆ ಉಬ್ಬುದು ಬತ್ತನ ತುಲೆ. ಇತ್ತೆ ನಮನೆಕ್ ಬೊಲ್ನೈ ಪಾಡೊಡು ರಡ್ಡ್ ಸೈಡ್ಗ್ಲ ಬೊಲ್ನೈ ಪಾಡ್ದು ಕುಡ ಒಂತೆ ಪೊರ್ತು ಕಾಯ್ಪೊಡು. ನಮ್ಮ ಬಟಾಟೆದ ಪರೋಟ ರೆಡಿ ಆಪುಂಡು. ಜೋಕ್ಲೆರ್ದ್ ಪತ್ತಿನ ಮಲ್ಲಗ್ಲೆಲ ಮಸ್ತ್ ಖುಷಿ ಆಪುಂಡು ತಿನಿಯರೆ. ಚಟ್ನಿ ಇತ್ತಂಡಲ ಎಡ್ಡೆ ಆಪುಂಡು, ಇಜ್ಜಿಂಡಲ ಇಂಚನೆಲ ತಿನೊಲಿ. ತುಲೆ ನಮ್ಮ ಪರೋಟ ಬಟಾಟೆದ ಪರೋಟ ಸುಲಭ ಉಂಡು ಮಲ್ಪರೆ, ಮಸ್ತ್ ದಾಲ ಬಂಗಲೆಜ್ಜಿ, ಬೇಗಲ ಆಪುಂಡು. ಖಂಡಿತ ನಿಕ್ಲೋರ ಟ್ರೈ ಮಲ್ಪುಲೆ. ನಿಕ್ಲ ಅಭಿಪ್ರಾಯನ ಇಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ಇಂಚನೆ ನನ ಒರಿದಿನ ಪರೋಟನ್ಲ ಯಾನ್ ಕಾಯ್ತದ್ ಪತೊಂದು ಬತ್ತೆ ತುಲೆ. ತೂನಗನೆ ಗೊತ್ತಾಪುಂಡು ಮಸ್ತ್ ಸಾಫ್ಟ್ ಮಸ್ತ್ ಮೃದುವಾದ್ ಬೈದುಂಡು ತುಲೆ. ಮಸ್ತ್ ಮೆದುವಾದ್ ಬೈದುಂಡು. ಚೂರು ಮುಟ್ಟುಂಡನೆ ಅವು ಕಟ್ಟಾಪುಂಡು, ಆತ್ ಮೆದುವಾದ್ ಬೈದುಂಡು. ಅಂಚನೆ ರುಚಿಲ ಮಸ್ತ್ ಶೋಕುಂಡು. ಐಕ್ ಚೂರು ನಮ ಬೆಣ್ಣೆದೊಟ್ಟು ತಿಂಡ್ರೆಲ ಎಡ್ಡೆ ಆಪುಂಡು. ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ.